ಅಲೆ ಬುಡಿಯರ್ಗೆ ಮತ್ತೆ ಇತಿಹಾಸ ಸೃಷ್ಟಿಸಿತು ನರಿಂಗಾನ. ಡೈನಮಿಕ್ ಉಂಟುದು ಏರನ್ನು ಪತ್ತು ಬೀಲೋಡ್ ರಡ್ಡು ಬೀಲೋಡ ಪತ್ತದು ಗುಡಿದು ಬಣ್ಣಾಗ ನೀರು ಬಿಚ್ಚಿದು ಉತ್ತರಟ್ಟು ಆ ನೀರು ಐಕ್ಯತಾದಿಂದ ಅವು ಆದರ ಕೊಲ್ಗು ಕೊಡೆ ಮೂಲು ಪಾಡ್ದೇರು ಮೂಜಿ ಜೊತೆ ಏರು ಪಾಡ್ದೇರು ಆ ಅಕ್ಲೆಗೆ ಒಂಜೊಂಜ ಪವಂದು ಮರ್ಯಾದೆ ಏಳರ ಕೋಲುಗು ಐತುವರಿ ಪಾಡ್ದೇರು ಅಕ್ಲೆಗೆ ರಡ್ಡನೇ ಫಸ್ಟ್ ಪ್ರೈಸ್ ರಡ್ಡು ಪವ ಐದು ಕೊರಿಯರ ಒಪ್ಪ ಬಲ್ಲುಡು ಎಲ್ಲಿಯಕ್ಕೆ ಮಲ್ಲೆಕ್ಕೆ ಮಾತೆಕ್ಲ ಎಲ್ಲಿಯಕ್ಲ ನಾಯರ್ ಎಲ್ಲಿಯಕ್ಲ ಅರ್ಧಲ ಕಾಲಲ್ ಮಲ್ಲ ನಾಯರ್ಲ ಮಲ್ಲ ಬಲ್ಲೆಗಲ ಒಂಜಿಲ ರಡ್ಡಲ ಅವನು ஒரு ಎರಡು ನನ್ನ ಎರುನು ಬಂದ್ಕೊಂಡು ನಾವು ಎಲ್ಲಿಯ ಕಂಜಿಲ ಎರ್ದು ಸಾಂಕದು ಐನು ಟ್ರೈನಿಂಗ್ ಕೊರ್ದು ಕಂಬಳಗ ದುಂಬೊಂಜಿ ಪತ್ತು ಕುದಿ ಮಂತದು ಐಟ್ ಗಿಡಾರ್ದು ಐನು ಮೂಲ ಎರುನು ಸಾಂಕದು ಇಲ್ಲಲು ಮತ್ತು ವ್ಯವಸ್ಥೆ ಮಂತದು ಐಕ್ ಅಪ್ಪನ ಗಿಡಾರ್ ನಾಕ್ಲೇನು ಮಂತದು ಆಯಾಗ ಸುಮಾರು ಖರ್ಚು ಸುಮಾರು ಓಕೆ ಐತನವ ಐತ ತೂಯರ ಪೋಂಡ ಒಂಜಿ ಎರುಳೆನ್ ಸಾಕೋಣ ಏತ್ ಮಿನಿಮಮ್ ಖರ್ಚು ದಾದ ಮಾತ ಮಲ್ಪೋಡ ಎರ್ಲೇನು ಸಾಂಕೋಡಾಂಡ ಆಯ ದಿನೋಲ ಎರ್ಲೇನು ಒಂಜಿ ತಿಂಡಿ ಕುಡು ಕೊರ್ದು ಐನು ಬೊಲ್ಪು ಲಕ್ಕಲೇಕೊನ ಬೈಬಾಡು ಅಂತಿಬಾಡ್ನ ಬೈಬಾಡ್ದು ಐದು ಬುಕ್ಕ ಕುದು ಕೊರ್ದು ಐದು ಬುಕ್ಕ ಐಕ್ ಸುಮಾರು ಕೊರ್ತು ಆಯ್ ಬುಕ್ಕ ನೀರು ಮಾತ ಕೊರ್ದು ಐನು ದಿಕ್ಕಿದು ಮಧ್ಯಾಹ್ನ ಇರ ಬೈಯರ್ಲವರ ನಡಪ್ಪಾಡು ಬೈಯಾಡು ನೀರೆಲ್ದ ಪೊರ್ತು ನಡಪ್ಪಾಡು ಕೆಲವು ಜನ ಮೀಂದು ಒಂದು ಒಂದು ಐಟ್ ಮೀಂದದು ಐಕ್ ಸುಮಾರು ಬೊಕ್ಕ ಐಕ್ ಒಂಜಿ ಸಾಂಗ್ ಕೊಡ್ನಂಡ ಸಾಧಾರಣ ದಿನಕ್ಕೂ ಒಂಜಿ ಕುಡು ಬೈ ಕೊರಿಯನ ಸಂಬಳ ಅನ್ನುವಂಗ ಒಂಜಿ 2,000 ರೂಪಾಯಿ ದಿನೊಟ್ಟು ಕೂಡ ಎಲ್ಲಿ ಇರ್ತಾಗ ಮಲ್ಲ ಇರ್ತಾಗ ಜಾಸ್ತಿ ಉಂಟು 7 ಸೇರು ಕುಡುವರ್ಪು ನೈಲಲ್ಲಿ ಒಂಜಿ ಜೊತೆ ಎರುಕು 7 ಸೇರು ಕುಡುವರ್ಪು ನೈಲಲ್ಲಿ ರಡ್ಡು ಬರ್ತು ವರ್ಪು ನಾಲ್ಕಲ್ಲಿ 10 ಸೇರು ವರ್ಪು ನಾಲ್ಕಲ್ಲಿ ಒಂಜಿ ಕುಡು ಬೊಕ್ಕ ಗೋಂಟು ತಾರಾಯಿ ಈ ಮರಿಯಾಲೋಡು ಐಕ್ ಕುಂಬಳ ತಂಪು ಕೊರಿ ಎರ್ಲೆಗ್ ಈ ಆಟಿ ಹೋದು ಸೋಣ ಹೊತ್ತದನಾಗ ಕುದಿಕ್ ರೆಡಿ ಹಾಕೊಂಡು ಒಂಜಿ ದಿನದ ಕುದಿಕ್ ರೆಡಿ ಆನಾಗ ಗಿಡಾರ್ನ ಏನಪ್ಪ ನೋಡು ಪತ್ನಾಕ್ಲೇನು ಪನ್ನೋಡು ಯಜಮಾನಿಯಾಗಿ ಎಲ್ಲಿಯ ಕೆಲಸ ಹತ್ತು ಒಂಜಿ ಪಾಲಿ ಒಂಜಿ ಮನರಂಜನೆ ಹೊರತು ಅಂತಂದೆ ನೆಟ್ಟದೆಲ್ಲ ನೆಕ್ಕು ಹೊಡೋದು ಮನ್ಪುಣ ಕಾಸಿಗೆ ಹೊಡೋದು ಮನ್ಪುಣ ಬೊಕ್ಕ ಬಾರಿ ಕಾಲೋರ್ ದಿಂಚಿ ಇಂದು ಪ್ರಾರ್ಥನಾ ಕಾಲೋರ್ ದಿಂಚಿ ಕಂಬಳ ಮನ್ಪುಣ ಸಿಂಗಲ್ ಕರೆಕ್ಟ್ ಇತ್ತು ನಾವು ಐನು ಸೆಕೆಂಡು ತೂದು ಕೆರು ಬಿಡೋದಿತ್ತೇರು ಅಪಗ ಬೊಂಡದ ಕೈಲು ಪರಂದ ಕೈಲು ಇಂಚ ಕೊರೊಂದು ಕಂಬಳ ಬರ ಎಂಗಲ್ನ ಬೆಳ್ಳಿಪಾಟಿಲ ಸುರುಟು ಒತ್ತೆ ಕರೆಕ್ಟ್ ಎರು ಗಿಡರ್ನಾಗ ಅವ್ರಿಗೆ ಗಂತದಲ್ಲಿ ಹೋಗ್ತದ್ದು ಅಪದಲ್ಲ ಮೈಕದ ಮಲ್ಲೊಂದು ಇಂಚ ಮಾತ ಇಜ್ಜಾಂಡು ಆಯ ಮೈಕದ ಆಡಬಹುದು ಕಣ್ಣೋಡು ಇಂಚಿನ ಬುಡತ್ತೇರು ಬರ್ತೀನಿ ಎಡ ಬಲ್ಲ ಅಂದಿತ್ತು ಐದಕ್ಕೆ ಹೆಂಗ್ಲ ಐನು ಒಂಜಿ ಅಲ್ಪ ಮಾತ ಸೇರ್ದಾಕ ಒಂಜಿ ಜೋಡಕಾರ ಮಂತ ಸತ್ಯಧರ್ಮ ಜೋಡಕಾರ ಅವು ಒಂಜಿ 2 ವರ್ಷ 4 ವರ್ಷ ನಡ್ತಂಡು 5 ಬುಕ್ಕ ಎಂಕ್ಲೆಗ್ ಎಂಕ್ಲನ ದೇವಸ್ಥಾನದ ಕೆಲಸ ನಡೆದದ್ದು ಆ ಜಾಗೆಡ್ ಬ್ರಹ್ಮಕಲಸದ ನೆಕ್ ಅಭಿಪ್ರಾಯ ನಿರ್ದದ್ದು ಆ ಕರೆ ಎಂಕ್ಲದಿತ್ತ 5 ಕೈತೆ ಜಾಗೆವನಿ ಕಟ್ಟಾತನು ಐನ್ ಮನ್ಪೆರಾತಿಜಿ ಅಂಚನೆ ಇಂದು ಕರಿನ ವರ್ಷ ಪ್ರಥಮ ಕಂಬಳ ನೆಟ್ ಬಾರಿ ರೂವಾರಿ ನಕ್ಲು ಮಲ್ಲ ಮಲ್ಲ ರೂವಾರಿ ನಕ್ಲು ನಮ್ಮ ಈಟುಕಾದರು ಮೌರ್ಲ ಗಿರೀಶಾಲು ಅಂಚನೆ ಆರ್ನ ಮಲ್ಲ ಸಮಿತಿದ ಕ್ಲೀರು ಅಕ್ಲ ಮಾತೆರ್ನಲ್ಲ ಊರ್ದ ಈ ಪ್ರಶಾಂತ್ ರಾಜರು ಮುಖ್ಯ ಅಂಚನೆ ಮಾತೆರ್ಲ ಈ ಊರ್ದ ಸಾಕಾರೋಡು ನಿನ್ನ ಎಡ್ಡ ರೀತಿ ಕರಿ ವರ್ಷ ನಡಪದೇರು ಅಂಚನೆ ಎಂಕಲ್ಲ ಬರ್ತದೆ ಇದಕ್ಕೆ ಎಂಕ್ಲೇರ್ ದಾಪನ ಸಾಕಾರಗು ಮೂಲ ಕೈ ಜೋಡಿಸದ ನಮ್ಮ ಇದ ಕಂಬಳ ಸಮಿತಿ ಅವು ಎಂಕಲ್ನ ಪುತ್ತೂರು 150 ಜನ ಸದಸ್ಯರನ್ನು ಮಂತೇರು ಪುತ್ತೂರು ಮುಲ್ಪದಪುರ ಗೊತ್ತಿಜ್ಜಿ 150 ಜನ ಸದಸ್ಯರು ಕಮ್ಮಿ ಮಲ್ಲ ಕಮಿಟಿ ಉಂಟು ಎಂಗ್ಲ ಜಿಲ್ಲಾ ಕಮಿಟಿ ಉಂಟು ಐಟಿ ಮಲ್ಲ ಅಧ್ಯಕ್ಷರು ನಮ್ಮ ದೇವಪ್ರಸಾದ್ ಶೆಟ್ರು ಮುಲ್ಪ ಐಕಲ ಬಾವದಾರು
ಆ ರೀತಿ ಗೌರವ ಒಂದು ಅಧ್ಯಕ್ಷ ರೀತಿ ದೇವಪ್ರಸಾದ್ ಶೆಟ್ಟಿ ಕಂಬಳದ ಈ ಜಿಲ್ಲೆದ ದೇವಿಪ್ರಸಾದ್ ಶೆಟ್ಟಿ ಜಿಲ್ಲೆದ ಅಧ್ಯಕ್ಷರು ಅವ ಬೊಕ್ಕ ನಮ್ಮ ಇಡೀ ನೆಕ್ ಕಾರಗನ್ನ ಕರ್ತೇರು ನಮ್ಮ ಗುಣಪಾಲ ಕಡಂಬ ಆರ ತಂಡ ಎಂಕ ಎರು ಗಿಡರ್ನಕ್ಕೆಲ್ಲ ಜನ ಇಜ್ಜಂದ ಆರು ಬಾರಿ ಮಲ್ಲ ಸಾಕಾರಕ್ಕೂ ಕಂಬಳಗೂ ಕೊಡ್ತೀರು ದಯ ಪಂಡ ಆರು ಮೂಲು ಬೆದರಾಡ್ ಐಕಾಪನ ವ್ಯವಸ್ಥೆ ಮಂತಿದ್ದು ಎರು ಗಿಡರ್ನಕ್ಲಿಗೆ ಒಂಜಿ ಮಾಹಿತಿನ ಕೊರೋದು ಅವಳು ಒಂಜಿ ಅಕ್ಲಿಗೆ ಬೋಡಾಯಿ ಲೆಕ್ಕ ವ್ಯವಸ್ಥೆ ಮಂತಿದ್ದು ಐಕಾಪನ ಜವಣಿಯರನ್ನು ಮಂತೊಂದು ಎಸ್ ನಮ್ಮ ಇದು ಕಂಬಳಾಡು ನಿರೂಪಣೆ ಮಾಡ್ತೇವೆ ಐಕಾಯಿನ ಆಯ್ತಾನೆ ವ್ಯವಸ್ಥೆ ಮತ್ತೆ ಎಂಚ ಬೋಡ್ತಾನ ಅಂಚ ಮಕ್ಕಳು ಐಕಾಯಿನ ಜನಕುಲೆ ಐಕಾಪನ ಜನಕುಲೆ ಉಳ್ಳೆ ಅವು ಅಲ್ಪ ಮೂಲ ಆಪುಂಡ ಮುಲ್ಪದ ಜನಕ್ಕಲ್ನ ವ್ಯವಸ್ಥೆ ಆಪುಂಡು ಪಾಕಡಾಕ್ಲು ಮಾತ್ರ ಸೇರೋಣ ಅಂಚನೆ ಕಮಿಟಿ ಜಿಲ್ಲಾ ಕಮಿಟಿದಲ್ಲಿ ಕೂಡ ರೆಪ್ರಿನಕ್ಲಿಂದ ಮಾತ್ರ ಮಂತಿದ್ದೀರಿ ಅಂಚನೆ ಅಲ್ಪ ಹಾಕೋಡಿ ಮಾದಾದ ಉಡುಪಿನ ಅಲ್ಪಲ ಒಳ್ಳೇರು ಮೈಕೋಗು ಮೂಲ ಒಳ್ಳೇರು ಅವತ್ತಿಂದ ಈಗ ಒಂದು ಪರ್ವತ ಉಪುಣ ಒಂದು ವಿಭಾಗ ಪರಿಶೀಲನೆ ಎಲ್ಲಿ ಅಮಲ್ಲ ಹೋಗು ಐಲ್ನ ಎಂಕ್ಲೆ ಜವಾಬ್ದಾರಿಕೆ ಕೊಡ್ತೇವೆ ಅಂದ್ರೆ ಗೋಪಾಲ ಶೆಟ್ರಿಗೂ ಓಕೆ ಸರ್ ಐತೆ ನಮ್ಮ ಒಂಜಿ ಕಡೆ ಕಂಬಳ ಆವೋಡು ಪನ್ನಾಗ ಐಕೆ ದುಮ್ಮತ್ತ ದಾದ ಮಾತ ತಯಾರಿ ಐಕೆ ದುಮ್ಮತ್ತ ಮುಲ್ಪ ಮುಖ್ಯ ಬೋಡಾಯಿನ ಎಂಕ್ಲೆ ನೀರು ಬುಕ್ಕ ವಿಶಾಲವಾಯಿನ ಜಾಗೆ ಬುಕ್ಕ ಮಾತ ಕೈ ಸೇರಿಸಬೇಕು ಅವಂಗೆ ಕಮ್ಮಿ ಹಿಡಿಯುತ್ತೆ ಮುಲ್ಪತ್ತೆ ಮೂಲ ಆತ್ಮಲ ಜಾಗೆ ಉಂಟು 5 ಎಕರೆ ಎಂಕ್ಲಂಜಿ ಒಂಜಿ 4 ಎಕರೆದ ಇಟ್ಲ ವ್ಯವಸ್ಥೆ ಆಪುಲೆಕ ಮಂತರ ಆಪುಂಡು ಚೂರು ಜನಕ್ಕೂ ಕಮ್ಮಿ ಕಮ್ಮಿ ಬಂದು 4-5 ಎಕರೆ ಸಾಜ ಬೋರ್ಡ್ ಇತ್ತೆ ಬೇತ ಕಡೆ ನಮ್ಮ ಬೇತೂರು ಹೋದು ಕಂಬಳ ಬಂತು ಅವಳು ದಾದನ ಪರಿಶೀಲನೆ ಮಾಡ್ತಾರೆ ಅಂಚಿನ ಅವು ಈತೆ ಕರಿನೆಟ್ ಬೆಂಗಳೂರಿಗೆ ಹೋಗ್ತೀನಿ ಎಂಕಲ್ನ ಪುತ್ತೂರ್ದ ಅಶೋಕ ಶಾಸಕಿಯರು ಮುಲ್ಪದ ಅಲ್ಪದ ಮಲ್ಲಮಲ್ಲ ಗಣ್ಯರೇನು ಎಂಪಿನಕ್ಲೇನು ಮುಖ್ಯಮಂತ್ರಿನಕ್ಲೇನು ಮಾತ ಮಲ್ಲಮಲ್ಲ ಗಣ್ಯರೇನು ಕತ್ತದು ಬೆಂಗಳೂರು ಅರಮನೆ ಮೈದಾನದ ಒಂದು ಜಾಗೆ ತೂದು ಕಂಬಳ ಮಂತ್ರಿ ಅವು ಖಾಲಿ ಗುಡ್ಡ ಪ್ರದೇಶ ಅದಿತ್ತಿಲ್ಲ ಐನ್ ಮಾತ್ರ ಅಲ್ಪ ಕ್ಲೀನ್ ಮಂತದ್ದು ಐನ್ ಪೋಯಿ ಬುಕ್ಕ ಮುಲ್ಪದ ಮಲ್ಲಮಲ್ಲ ಎಂಗ ಕಂಬಳದ ನಿರ್ವಹಣೆದಾರು ಸರಪಾಡಿ ಅಪ್ಪಣ್ಣೆ ದುಲ್ಲದು ಕರೆ ಒಂದು 6ನೇ ನೇತೃತ್ವಡು ಈ ಕರೆ ಎಲ್ಲ ಆಗ್ತದೆ ಆರೈಕೆ ಪೂರ ಕರೆಕ್ಟ್ ಬೋಡೈನ ಯೋಜನೆ ಪೂರ ಪಾಡ್ದು ಐನು ಕರೆನ ನಿರ್ಮಾಣ ಅಂತಂದ್ರೆ ಅಪ್ಪಣ್ಣೆ ಅಂಚನೆ 6 ಕಮಿಟಿ ಪುತ್ತೂರದ ಸುದರ್ಶನ್ ನಾಯಕರು ಆರು ಸುಮಾರು ಜನ ಸೇರ್ದು ಅಲ್ಪ ಒಂಜಿ ಸುಮಾರು ತಿಂಗಳು ಕಟ್ಲೆದ ಬೇಲೆ ಅಂತದ್ದು ಅವು ಪಸತ್ತು ಕಂಬಳ ಅವು ಮುಲ್ಪರ್ದು ಹೋದು ಮುಲ್ಪರ್ದು ಒಂಜಿ 150 ಜೊತೆಯರು ಕೊಂಡೋದು ಮಾತೆಲ್ಲ ಸಾಕಲು ಅದ್ದೂರಿ ಭಾರಿ ಗೌಚಿಡ ಸರ್ವ ಬೆಂಗಳೂರದ ಜನಕುಲ ಇತ್ತೆ ನಮ್ಮ ಕರೆತ ಬಂತ ಕರೆ ವಾರಿ ತಿಡುಪುರ ಬಂತ ಬೇತೆ ಬೇತೆ ವಿಧಾನ ನಮ್ಮ ಕರೆ ನಮ್ಮ ಮಣ್ಣಡು ಬಂತಂಡ ಗಿಡರ್ ನಾಯಕ ಕಣ್ಣು ಮೋನೆಗೆ ಕೆಸರ್ ರಟ್ಟು ಇದೊಂದು ಮುರ ಜಾಗೆ ನೆಕ್ ನೈಸ್ ಪೊಯ್ಯಬಾರ್ದು ಮುರದ ಲೆವೆಲ್ ಮಂತದೆ ಕೆಸರ್ದೆ ಕಂಡ ಪ್ರೆಷರ್ ಬಡಿಬಾರ್ದು ಐನ ಮೇಲೆಗೆ ಪೊಯ್ಯಬಾರ್ದು ನೈಸ್ ಪೊಯ್ಯಬಾರ್ದು ಮನ್ ಖಾಲಿ ಕೆಸರ್ಡು ಅಲ್ಲಿದ ಕಂಬಳ ದೇವೇರನ ಕಂಬಳ ಮತ್ತ ಅವು ಆಪಣಿ ಬಲ್ಲ ಒಂಜಾಡ ಆಪಣಿ ಅವು ದೇವೇರನ ಕಂಬಳ ಒಟ್ಟಾರೆ ಅದು ನಮ್ಮ ವೀಕ್ಷಕರಿಗೆ ಕಂಬಳ ಪ್ರೇಮಿನಗಳಿಗೆ ಈರು ಕಂಬಳದ ಬಗ್ಗೆ ದಾದಪನ ಮುಲ್ಪದ ಬಗ್ಗೆ ಎಂಕ್ಲ ಅವೇ ನೆಟ್ಟುಳ್ಳ ಎಂಕ್ಲೆಗ ಭಾರಿ ಅಭಿಮಾನಿ ನಕ್ಲಿ ಅಂತ ಮೂಲಿತ್ತನಕ ಪೂರ ಐನ ಅಭಿಮಾನಿ ನಕ್ಲಿ ಐಕೆ ಹೆಚ್ಚಿಗೆ ಎಂಕ್ಲದಲ್ಲ ಪನ್ನೀರಜ್ಜಿ ಅವು ಇಡೀ ಇತ್ತಿಂದ ಎಂಕ್ಲ ಗುರುತು ಕಡಂಬೇರು ಅಂಚನೆ ರಾಜು ಶೆಟ್ರುಲ್ಲೇರು ಎಡ್ತರು ಅಂಚನೆ ತೀರ್ಪುಗಾರನ ಪ್ರಧಾನ ತೀರ್ಪುಗಾರರು ಕಡಂಬೇರು ನೆಕ್ಸ್ಟ್ ರಾಜು ಶೆಟ್ರು ಅಂಚನೆ ಅಲ್ಪ ತೀರ್ಪುಗಾರನಟ್ಲ ಹಿರಿಯಾಕ್ಲುಳ್ಳೇರು ಅಕ್ಲು ಸುಮಾರು ಜನ ಉಳ್ಳೇರು ಪ್ರತಿ ಕಂಬಳಡ್ಲ ಎಂಕ್ಲ ಸಾಕಾರ ಎಂಕ್ಲ ಉಂಡು ಎಂಕ್ಲೆಗೆ ಕಂಬಳ ಬಂಡ ಯಾನು ಎಲ್ಲಿ ಇರ್ದೆ ಕಂಬಳ ಕಂಬಳದ ಪಿರೋಡ್ ಇತ್ತಿರಾರು ಪ್ರೇಮ ಎಂಕ್ ಇವರು ಪತ್ತೆಲ್ಲ ಗೊತ್ತು ಇವರು ಮಾತಾದ ಬಿಡಿ ಎಲ್ಲ ಗೊತ್ತು ಎಂಕ್ಲ ಮಾತೆಟ್ಲ ಸಾಕು ಗಿಡಾರ್ದು ಗೊತ್ತು ಓಕೆ ಸರ್ ಧನ್ಯವಾದ ಈತ ಪೂರ್ತ ಅಮೂಲ್ಯವಾದ ಸಮಯ ಕೊಡೋದು ಧನ್ಯವಾದ